ಈತ ವೆದರ್ ಎಡಿಜ್ಜಿ ಮಾತೆರೆಗ್ಲ ಶೀತ ತೆಮ್ಮ ಜ್ವರ ದಾದಾನುಂಡಿ ಸ್ಟಾರ್ಟ್ ಆವೊಂದಿಪ್ಪುಂಡು. ಐಕೆಂಡ್ ಒಂಜಿ ರೆಸಿಪಿ ಉಂಡು ಯಾನ್ ಡೈಲಿ ಯೂಸ್ ಮಲ್ಪೆ, ಡೈಲಿ ಯಾನ್ ತೆತ್ತೊನ್ವೆ. ನೆಲ್ಲಿಕಾಯ್ದ ಸೀಸನ್ ಉಂಡು. ನೆಲ್ಲಿಕಾಯಿ ತೆತ್ತೊನ್ಲೆ ಅವೆನ್ ಎಲ್ಲೆಲ್ಲೆಲ್ಲೆಲ್ಲ ತುಂಡು ಮಲ್ತೊನ್ಲೆ ಒಂದು 4 ನೆಲ್ಲಿಕಾಯಿನಿ ಯಾನ್ ತುಂಡು ಮಲ್ತೊಂಡೆ. ಎಲ್ಲೆಲ್ಲೆ ತುಂಡು ಮಲ್ತೊಂಡೆ ತಿನ್ರೆ ಗೆಡ್ಡೆ ಆಪುಂಡು. ಅವೆನ್ ತೆತ್ತುಡು ಒಂಜಿ ಟಿಫಿನ್ ಬಾಕ್ಸ್ಲೆ ಪಾಡ್ಯೆ. ಐಕ್ ನನ ತಿಗತ್ನೈ ಪಾಡುಂಡು. 4 ಸ್ಪೂನ್ ತಿಗತ್ನೈಲ ಮಸ್ತ್ ಎಡ್ಡೆ ಶೀತಗ್ ತೆಮ್ಮಗ್ ಪೂರ ಅವು ರಡ್ಲ ಆ್ಯಂಟಿ ಇನ್ಫ್ಲಮೇಟರಿ. ಐತ ನೆತ್ತ ಒಟ್ಟುಗು ನವನನ ಒಂಜಿ ಕಾಲಿಡ್ದು ಕಮ್ಮಿ ಸ್ಪೂನು ಎಡ್ಡೆ ಮುಂಚಿದ ಪೌಡರ್ ತೆತ್ತೊನ್ಗ ಅವು ಉಂದುಲ ಮಸ್ತ್ ಎಡ್ಡೆ ಆ್ಯಂಟಿ ಇನ್ಫ್ಲಮೇಟರಿ. ಅವೇನು ಫುಲ್ ಮಿಕ್ಸ್ ಮಲ್ತೊಂದು ಡೈಲಿ ಕನ್ಸ್ಯೂಮ್ ಮಲ್ಪಲೆ. ಯಾನ್ ಜೋಕ್ಲೆಗ್ 1/4 ಸ್ಪೂನ್ ತತ್ ಕೊರ್ಪೆ ಅವು ತಿನ್ಪೇರು. ಯಾನ್ ಒಂಜಿ ಸ್ಪೂನ್ ತಿನ್ಪೆ ಬೊಕ ಏನು ಮಸ್ತ್ ಮಸ್ತ್ ಮಲ್ದಿ ಒಡ್ಚಿ ಎಲ್ಲೆಲ್ಲೆ ಬ್ಯಾಚಸ್ ಮಲ್ತದು ಬೇಗ ಫಿನಿಶ್